Guys, welcome back to my new vlog. ಮಾತಿರ್ಲಿನ್ ಚಲರ್ಲಿಕ್ಕ ಸೌಖ್ಯತೆ ನಮ್ಮಲ್ಲ ಸೌಖ್ಯಡುಲ್ಲ. ಇದೀತ ವ್ಲಾಗ್ ದಾದ ಪಂಡ ನಮ ಒಂಚೂರು ಎಲ್ಲಿ ಅಂಚಿ ಪಿದೈ ಪೋರುಂಡು ಕಣ್ಣಲ ನೊಟ್ಟುಗು. ಈಗ ಯಾಲೆ ಜೋಕುಲು ಮೇರ್ ಪೂರ ಪೋಪಿಲಿ ಪಂಡ ಪೋರ ತಿಕ್ಕುಜಿ, ಕಡಿಮೆ ತಿಕ್ಕುನು. ಅಂಚ ಪೋನಾಗ ಒಂಜಿ ವಿಡಿಯೋ ಮಲ್ಪುಗ ಪಂದ್ ಕಂಪ್ಲೀಟ್ ವ್ಲಾಗ್ ತೂಲೆ ಒಡೆ ಅವತ್ತ ಪೋಪ ಪಂದ್ ತುದು ಲೈಕ್ ಶೇರ್ ಕಾಮೆಂಟ್ ಬೊಕ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ರಿ. ಓಕೆ ಪಲ್ಸ, ಹಾಯ್ ದೊಡ್ಡಪ್ಪ, ದೊಡ್ಡಪ್ಪ ಟಾಡ್ಯಾನ ದೊಡ್ಡ ಗ್ಲಾಸ್ ಚಲ ಬ್ಯಾಲ್ಟ್ ಪಟ್ಟೊಂದುಲ್ಲೆ ಬಬ್ಸು ಎಷ್ಟಿತ್ತು ಪಲ್ಸು. ಹಾಯ್. ಪಪ್ಪನೊಕ್ಕ ಬನ್ನ. Hi. ಪಪ್ಪನ ಹಾಯ್ ಮಗಳೇ. ಚಂದ. ಚೊರೆ ಮಲ್ತ್ ಬಿಡಿದರ್ಲು ಪಿದಾಡು ಒಟ್ಟಿಗೆ ಏತಲ್ದು ಇಲ್ಲ ಗೈಸ್. ಬೊಲ್ಪುರ್ದೊಕ್ಕ ಜೋಕುಲು ಇಲ್ಲದ ಬೇಲೆ ನೀತೆ ಅಂಚ ಮೇರೆಲ್ಲ ಪಿದಾಡ್ಲಿತ್ತೆ ಒಂಜಿ ರೌಂಡ್ ಕತ್ತಲೆ ಕತ್ತಲೆ ಆಜಿ ಗಂಟೆ ಕಾರಿ ಇಲ್ಲ. ಅಪ್ಸ್. ಬರೆಯವ್ರು ಕೊರ್ಲೈಟ್ ಬರೆಯವ್ರು ಚೈಟ್ ಬರಲ್ಲ. ಪಿಯಾಂಚು hi. Hello guys, welcome to आप सभी का स्वागत है न्यू वन में. ಹಿಂದಿಡ್ ಪುರ ಬ್ಲೋಗ್ ಹಿಂದಿಡ್ ಆಗ ಪನ್ಪುಲು ಪಿರಾಡ್ಕುಲ್ಲು ಪಿರೋಡ್ಕುಲ್ಲು ಜೈ ಎದುರು ಯಾవుಡು ಎಲ್ಲ ಸೀಟುಡು. ಬಾಯ್. ಬಾಯ್. ಈ ಪಿರಕುಲ್ಲೋಡು ಒಂದು ನಿಲಾಡ್ ದುಪ್ಪು ಯಾನ್ ಬೈಜನ ಯಾನ್ ಸುರುಕು ಈ ಬೊಕ್ಕ ಯಾನ್ ತೋಜಿ ಇವರು ಇವರು ತರ ಒಂದು ತೋಡಿ ಅಜ್ಜಡಿ. ಒಂದಲ್ಲ ವಾಟ್ಸಪ್ ಮೈಂಡ್ ಹತ್ತದು ಗ್ಲಾಸ್ ಪರ ಮೈಂಡ್. ಶುಕ್ಕುಡು ಶುಕ್ಕುಡು ಮೂಲ ಶುಕ್ಕುಡು. ಸುಕ್ಕುಡಲ್ಲ, ಸುಕ್ಕುಡು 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 ಸುಕ್ಕುಡು. ಕಟ್ಟೆ. ಮುರಳಿದ ಕೇಸರ್ ಗದ್ದಾಯಿನ ಮುಲ್ಪ നല്ല ಫ್ಲಾಗ್ ದೀಚೆ. ವರ್ಷ ವರ್ಷ ಇಲ್ಲಿ ರಜೆ ಇತ್ತಲ್ಲ ಬಾಬಾ ಶಿವ ಎಲ್ಲ ಗೊತ್ತಿತ್ತು ಎಲ್ಲ ರಜೆ ಏನಾದ ನೀನು ಒಂದು ರಜೆ ಎಲ್ಲ ರಜೆ ನೋಡಿ. ಹಾ ಹಾ ಹಾ. ಪಪ್ಪ ಏಸಿ ಗಾಡಿಯರ ಕಂಚ ಮೈಂಡ್ ಇತ್ತಲ್ಲ ಎಸಿ ಸರಿ ಕ್ಲಿಯರ್ ತೋಜಿಚ್ಚಿ. ಪಪ್ಪ ಏಸಿ ತಂಗ್ ಬರ. ಏಸಿ ಬಾರ್ಲಿ ಪಪ್ಪ ಬರೋರಿತ್ತು ಬರ ಬರ ಸ್ಲೇಟ್ ಉಂಡು ಇಲ್ಲಡು ನೋಟ್ಸ್ ಬುಕ್ ಉಂಟು ಐಟ್ ಪೂರ ಬರೆಲ್ಲ ಬಣ್ಣ ಬರೆ ಪೂಜೆ. ಸುಮಾರು ಕಾಸು ಬೈಕ್. ಇದು ನಮ್ಮ ಬಾಯಾರ್ ದೇವಸ್ಥಾನ. ದೇವಸ್ಥಾನ. ಬಾಯಾರ್ ದೇವಸ್ಥಾನ ದೈವದ ಸ್ಥಾನ ಇಂಚಿಪೋಡ್ಲ ದೇವಸ್ಥಾನ. ಅಮ್ಮ, ನನ್ನ ಫ್ರೆಂಡ್ಸ್ ಬರಾಡ ಬಿಲ್ಡ್ ಫ್ರೆಂಡ್ಸ್. ನನ್ನ ಫ್ರೆಂಡ್ಸ್ ಬರಾಡ. ಓಯ್ ಓಯ್. ಕಾಡ ಕಾಡ. ಓಯ್, ಎಲ್ಲ ಹ್ಯಾಂಡ್ಸಮ್ ಕಂಡ ಪಂಚ నీకు ಪಪ್ಪ ಇಷ್ಟನ ಅಮ್ಮ ಇಷ್ಟನಾ? ಬಾಬಾ. ಅವು ಒಂಜಿ ಐತ ಮಂತ್ರ ಅವು ಬಾಯಿಡು ಬಾಬಾ ಬ್ಯಾಬೆ. ನಾನು ಎಮ್ಮೆ ಪಲ್ಪಿಗೆ ಬಾಬುಷರಿಗೆ ಪಪ್ಪ ಇಷ್ಟನ ಅಮ್ಮ ಇಷ್ಟನ ಅವಾಗ ಯೋಚನೆ ಮಲ್ಪೊಡೊಂದಿತ್ತು ಎನ್ನ ಪುದರೆ ಪಲ್ಪ ನಂಗೆ ಗೊತ್ತುಂಡು ಪಾಲೆ. ಅಮ್ಮ ಇಷ್ಟ. ಅವೇನ್ ಗೊತ್ತು? ನಂಗೆ ಪಪ್ಪ ಅಮ್ಮ ಇಷ್ಟ. ಪಪ್ಪ ಅಮ್ಮ ಇಷ್ಟ, ಪಂಚುಗೇರ್ ಇಷ್ಟ. ಬಾಬಾ. ಬಾಪ್ಪೆ, ಈ ಬಾಪ್ಪೆದೊಟ್ಟಿಗೆ ಪೋ. ಬಾಬಾ, ನಾನು ಅಮ್ಮನೊಕ್ಕ. ಎತ್ತಿ ಬಾಬುಷಲ ಯೂನಿಫಾರ್ಮ್ ಬರ್ತಾನ ಯೂನಿಫಾರ್ಮ್ ಶಾಪ್ ಕ್ಲೋಡ್ ಗೊತ್ತು ಗಂಟೆ ಆಚಾರ ಕರೀಜ. ಬಾಬುಷಲ ಕುಜಲ್ ಎಲ್ಕ ಬಾರಿ ಇಷ್ಟ ಗೈಸ್. ದಯಪಡ ನೈಸ್ ಕುಜಲ್ ಅಂದ್ರೆ ಪಾಂಚುಲ್ ಎಂಚ ಬರ್ಕೊಂಡು ಗೊತ್ತಿತ್ತು. ಉಂಟು ಶಾಪ್ ಓಪನ್. ಕಾಂಚುಗು ಪೆಟ್ಟೆ ಕಾಂಚುಗು ಬೋಡು ಯೂನಿಫಾರ್ಮ್ ಬೋಡ ಕಾಂಚುಗು ಬಾಬುಷಗಂತೂ ಯೂನಿಫಾರ್ಮ್ ದ ಮೆಜರ್ಮೆಂಟ್ ದೆಪ್ಪುನ ಮಸ್ತ್ ಖುಷಿ ಆಪೇತು ದಾಯೆ ಪಂಡ ಉಂದಾಯಿನ first uniform first ಶಾಲೆ ಪೋನಾಗ ತಿಕ್ಕಿನಂಚಿನ ಯೂನಿಫಾರ್ಮ್ ಪಂಡ ಉಂದಾಯ ಫಸ್ಟ್ ಪಾಡ್ನಾಯೆ ಅಂಚ ದಾಯ ಮಸ್ತ್ ಎಕ್ಸೈಟೆಡ್ ಆದುಲ್ಲೆ ಏಪ ಕೊರ್ಪೆರಿ ಇನಿ ಏಪ ಪೋಯಿನ್ ಪನೊಂದಿತ್ತೆ ಅಂಚ ಬೊಕ್ಕ ಆಯಗ್ ಸಮಾಧಾನ ಮಲ್ತ್ ಎಂಚಲ ಬತ್ತೆ ಎಂಕಲ್ ಖುಷಿ ಆಪುಂಡು ನಿಕ್ಕ್. And tailor ನೋಲ್ ಪ್ರಭಾಭೂಷಣ dress ಕೊರ್ದು ಪಂಡ ಆರೆ ಮೆಜರ್ಮೆಂಟ್ ಗೆ ಆರೆ ಸ್ಟಿಚ್ ಮಲ್ಪೇರು ಅಂಚ ಕೊರಿ ಆರ್ಡಲ್ ಐತೆ ಆಗಸ್ಟ್ 15 ದುಂಬು ಕೊರ್ಪೇರು ಅಂಚ ಇತ್ತೆ ಅಲ್ತದ ಪದವು ಅಲ್ಲ ತಗೋದಲ್ಲ ಬೇರೆ ದಾಯ ಕೇಳ್ದಿರ್ ಪಕ್ಕಡೆ ಬದರ್ಕ ಇಡೆ ಊಟ ಬತ್ತದ ಪದವು ಗೇತೂರೆ ಒಂಜಿ ಟರ್ಲು ರೆಡ್ ಟರ್ಲು ಅಂಟ ಪದವು ಅಂಚ ಪಂಚ ದಾಯ್ತು ಬೋಡು ಎಂತ ಬೇಕು ನಿನಗೆ? ನೂಲು ಕೊಡೆ ಮೇರೆ ಪುತ್ತರ್ ಕೊಯ್ತೇರೆ ಅಜ್ಜನಡೆ ಅಪ್ಪ ಬರ್ಲ ನೂಲು ಬತ್ತತ್ತಿ ಅವೆಲ್ಲ ಕಟ್ಟದ್ದು ಅವೆಲ್ಲ ತುಜ ಪೋಡಿಗೆ. ಪಾಂಚು ಫ್ರೆಂಡಾ ತಂಗಿ ಅತ್ತ ಅಕ್ಕ ಅಕ್ಕ ಪಾಂಚಕ್ಕ ಇರು ಪಾಂಚಕ್ಕ ಬೈಯಡಿ ಬರ್ಸದು ಇಚಬ್ರ ಪೋಪುನ ಖುಷಿ ಗೈಸ್. ಅವನ ಎಲ್ಲ ಎಲ್ಲ ಫ್ಯಾಮಿಲಿ ದೊಡ್ಡ ಎಲ್ಲ ಕಡಲೆಗೆ ತೆಲ್ಕೆ ಬರ್ಪುಲ್ ಗಾಯ್ಸ್ ಅಂಡ ತೆಲ್ಪು ಜೇರು ಗಾಯ್ಸ್ ತೆಲ್ತಡ ಓಲು ಬಾಯಿಡ್ದು ಮುತ್ತು ಬಾಯಿಡ್ದು ಮುತ್ತು ಉದುರ್ದು ಪೋಂಡ ತೆಲ್ತುಂಡ ಅಂಚ ಆರ್ ತೆಲ್ಪುನ ತೆಲ್ಪುಲೆಜ್ಜಿ ಪಾತೆರ್ಲೆಜ್ಜಿ ವಿಡಿಯೋ ಅಂಚ ಪದವೆತ್ಯ ನಮ್ಮ ಬ್ಯೂಟಿಫುಲ್ ಪದವು ಪೇಂಟೆ ಬ್ಯೂಟಿಫುಲ್ ಅಲ್ಲ ಬೆಂಟ ಬೆಟ್ಟೆ ಬ್ಯೂಟಿಫುಲ್ ಟಿಯಾನ್ಸ್ ಎಲ್ಲ ಬ್ಯೂಟಿಫುಲ್ ಮಗಳು ಮೂಲುಲಾಲು ಎಲ್ಲ ಹ್ಯಾಂಡ್ಸಮ್ ಹಸ್ಬೆಂಡ್ ಎಲ್ಲ ಉಂದೇರಿ ಎಲ್ಲ ಇದಾದವಡು ಇಂಕ ಹೀರೆಂಗ್ ದಾದವಡು ನನಗೆ ಗೊತ್ತಿಲ್ಲ. ಎಲ್ಲ ಮಗೆಯ ಹಾಗೆ ಬೇರೆ ಹೊಡೆಗ್ಲ ತಂದು ಹೊಡೆಗಾಲ ತಂದು ಬರ್ತೀರ ಆಯಿಲ್ ಅಂಗಡಿಗೆ ಟೈರ್ ಅಂಗಡಿ ಗೈಸ್ ನನ್ನ ನಮ್ಮ ಅರ್ಜಸ್ತೀನಿ ಗಾಡಿ ಬರ್ಸಾರ ಪೋರ್ಚಿಯಾ ಇದು ಸೀರೆ ತಂದಮ್ಮ. ಆ ಸೀರೆ ಬರ್ಪುಂಡೆ ಪಾಪನ ಕರ್ತೀರಿ ಪಂಡ ಎಂಕಲ್ ಇಲ್ಲಡೆ ಕುಳ್ಳೋಡತ ಅಂಚ ಕುಳ್ಳುದಲ ಉಂಟು ಪೂರ ಜೊತೆ ಉಂಡು ಇಲ್ಲಿ ನೋಡ್ತಿ ಗಾಡಿ ಬೊಕ್ಕೊಂಜಿ ವಿಷಯ ಗೈಸ್ ಎಂಕ್ ಇಪ್ಪುನೆ ಎಲ್ಲಿಂದ ಆಸೆ ಗೊತ್ತಂడి ಪಂಡ ಯಾನ್ ಎಂಕ್ ಎಲ್ಲಿಂದ ಆಸೆ ಇಪ್ಪುನೆ ಅಲ್ಲಿ ಪಂಡ ಬೇರೆ ಜಾಸ್ತಿ ಅದು ಊಲ ಅಂತ ಏನ್ರ ಪೋಪುಜಿ ಮಲ್ಲ ಮಲ್ಲ ವಿಷಯ ಅದು ಎಲ್ಲಿ ಒಂದು ಆಸೆ ಪಂಡ ಬೊಲ್ಪುಡು ಪೋಯಿ ಇಲ್ಲ ಇಪ್ಪತ್ತ ಬೇರೆ ರಜೆ ಟಿಪ್ ನಾನು ಪಿದೆಲ್ಲ ತೂಪೋಲೆ ನಿಮ್ದು ದಾಲ ಎತ್ತು ಬೊಡ್ಚಿ ಕೊಡಡ ಜಸ್ಟ್ ನಾನು ತಿರ್ಗಾ ಒಂದು ಬಲೆ ಒಂಜಿ ರೌಂಡ್ ಏನಾನು ಜೋಕ್ಲಿನ್ ಅಪ್ಪ ಒಂಚೂರು ಮೈಂಡ್ ಫ್ರೆಶ್ ಆಪುಂಡು ಗೊತ್ತಾನೆ ಎಪ್ಪಲ ಇಲ್ಲ ದೂಲ ಜೋಕ್ಲಿನ್ ತೂನು ಇಲ್ಲದ ಬೇಲೆ ಅಡಿಗೆ ಅವೆ ಪೂರ ಆಪುಂಡು ಗೊತ್ತಾನೆ ಮುಂದೆ ಪೂರ ಎಪ್ಪನ ಒಂಚೂರು ಖುಷಿ ಆಪುಂಡು ಮಳ ಬೇರೆ ಔಟ್ ಸೈಡ್ ಲ ತೋಪುಪೇರತ್ತ ಅಂಚ ಒಂಥರ ಖುಷಿ ಇಲ್ಲಿ ಮಸ್ತ್ ಖುಷಿ ಆನಿಂದ ಮೇರ್ ಬತ್ತಂದು ಎಲ್ಲಿಯ ಟ್ರಿಪ್ ಒಂದು ಜಸ್ಟ್ ಟ್ರಿಪ್ ಹೋದ ಬರ್ಪುನ ಟ್ರಿಪ್ ಆನಂದ ಖುಷಿ ಇಂದು ಎನ್ನಂಚಿನ ಏತೋ ಜನ ಪೊಣ್ಣುಲು ಇಪ್ಪೇರು ಎತ್ತಿನ ವಿಷಯದ ಖುಷಿ ಮಲ್ಪುನಕುಲು I am super happy. ನನ್ನ ಮುಲ್ಪದೊಂಜಿ ಏನ್ ಆಪುಂಡು ಗೊತ್ತಿ ಯಾರು ಇಲ್ಲ ಟೈರ್ ದ ಪ್ರಾಬ್ಲಮ್ ಅದಕ್ಕೂ ಟೈರ್ ಅದಕ್ಕೂ ಬರ್ತೇನೆ ಟೈರ್ ಅಂಗಡಿ ಅಲ್ಟ ಪಾತೆರ ಇತ್ತೆ ಮುಂಚೆ ಪೈರ ಗೊಚ್ಚಿ ಬರ್ಸೆ ಜೋರ್ ಬಾರೊಂದು ಉಂಟು ನಾನು ಮೂನ್ ಬುಡ್ತು ಮೂರ್ ಜನ ಪೋತೇವೆ ಸೀದಾ ಮೇಬಿ ಟೈರ್ ಗಾಳಿ ಇಜ್ಜಂಡ ಅದಕ್ಕೂ ಗಾಳಿ ಪಾಡ್ರ ಬರ್ತೀನಿ ಅಂದ ಆಂಡಿ ಗಾಳಿ ಪಾಡ್ದ ಪುರ ಅಣ್ಣ ಪಿದಾಡ್ಲು ನಾನು ಒಂಚಿ ಪೋಪಿನ ತೋಪು ಇಲ್ಲಾಗೆಲ್ಲ ಹತ್ತು ಗೆತ್ತು ಕೊರ್ಪೇರ ತಿಕ್ಕ ಬಂದರು ಬಂದರು ಪಾಪ ಬಂದರು ಪಾಪ ಪಾಪ ಡಬ್ಬಿ ಕಾಡ್ರಿ. ചെരുപ്പ് മണ്ണേ. ಗೊಬ್ಬರ ಆಡಂಗಿಲ್ಲ, ಡಬ್ಬಿ ಕಾಡ್ರಿ. ಪೈಸೆಗೆ ಬಂದಿಲ್ಲ ಪಪ್ಪಾಡ. ನಂಗೆ ಚಿಲ್ಲರಿಗರು ಚಿಲ್ಲರಿಗು ದಾದಾ ಡಬ್ಬಿಗೆ ಮಾಡ್ರ ಕಾಸು ಕೊರೋಡುಗೆ. എന്ത്? ಗೈಸ್, ನಮ್ಮನ್ನೆಲ್ಲ ರಿಟರ್ನ್ ಆವೊಂದುಲ್ಲ. ಈ ವರ್ಷ ಬಂದ ಚಳಿ ಚಳಿ ಬಂತು. ಅಮ್ಮ. ಮೇನ್ ಕರ ಪಪ್ಪ ಮೇನ್ ಕರ. ದಾದಾ ಉಮಿಲ್ದರ ಉಮಿಲಿಯೋ നീ എന്താക്കുന്ന വാങ്ങിച്ചു കാൽ താത്തിട്ടുണ്ട്. ಪದೋ ಪದೋ. ನೀಡ ಕೂಚೆ ಪಪ್ಪ ತಿನ್ನಲಿ ಕೊಂಡೇರ್ನು. ಪಪ್ಪ ದೇವನ ಟಿಕ್ಕ ಸ್ಪಾಟ್ ಪೋಂದುಲ್ಲೆರ್ ಕಂಡನಿ ಮುಂದೆ ಕಾರ ಮದ ದಾಲ ತೋಜು ಟಿಕ್ಕ ಸ್ಪಾಟ್ ದಾಲಗೆತ್ತೋರ್ಲೆ ಕಂಡೆ ಪಾಪ ಅಂಚ ಪೋಯಿಲಿ ಪತೊಂದೋರ್ಲೆ. ದೇವರಂತ ಗಂಡ ಗೈಸ್, ದೇವರಂತ ಗಂಡ. ಒಂದೆಲ್ ಬೊಕ ವಿಡಿಯೋ ತೂತ್ ತೆಲ್ಪುವೆರ್ಲ ಅಂಚ. ಗ್ಯಾಶ್ ಆಯ್ ಮಾಪಲೆ ಉಂದು ಪೂರ ಎಂಚಿನ ಈ ವಾಯರ್ ಪೂರ ದೆಪ್ಪುನು ದಾದೆ? ಬಾಬಾ ತಾನೆ ಗೊತ್ತಿಲ್ಲ ಇಂಕ್. ಬಾಬಾ ಬೊಕ ಎಂಕ್ ಹಾಕು ಲಿಕ್ಕ ಹಾಕುಜಿ ಎಂಕ್ ನರ್ಪೆರ್. ಟಿಕ್ಕ ಸ್ಪಾಟ್ ಉಂಡು ಪದವುದ ಹೋಮ್ ಡೆಲಿವರಿಲ್ ಉಂಡು ಗೈಸ್. ಮುಲು ಹೋಮ್ ಡೆಲಿವರಿಲ್ ಉಂಡದ ಪಾಡ್ದೆ. ಟಿಕ್ಕ ಸ್ಪಾಟ್ ಟಿಕ್ಕದಾಲ ಇಜ್ಜಿ ತೋಜುಂಡು, ದಾಲ ತೋಜ್ಜಿ, ಜನಲೆ ತೋಜ್ಜಿ ಅಂಚ. ಇತ್ತೆ ಬೊಕ ದಾಲ ಫ್ರೂಟ್ಸ್ ಗೆತೊಂದು ಪೋಡು ದಾಯೆ ಪಂಡ ಬಾಬುಷುಗು ಸ್ಕೂಲ್ ಪೋನಾಗ ಬೊಲ್ಪುಗು ಎಲ್ಲ ಸ್ಕೂಲ್ ಉಂಡತ, ಎಲ್ಲ ದಾಲ ಕೊರೊಡು ಆಪುಂಡು. 10 ಗಂಟೆಗೆ ಅಕ್ಲೆ ತಿನರೆ ಉಪ್ಪುಂಡತ. ಫ್ರೂಟ್ಸ್ ಪೂರ ಕೊರೊಡು, ಚೂರು ಶೋಕು ತಿನ್ಪೆಲ. ಇಲ್ಲಡ್ ಮಲ್ತ್ನ ಕೊರ್ಲ ಜಪ್ಪುನ ಇಜ್ಜಿ ಅತ ಬಾಬ್ಸು? ಹೂಗೆ ಸೋಕಡೆ ಹೂ ಪನ್ಪೆ ಮೊಲೆಲ್ತಲೆ ಮೊಲೆಲ್ತಲೆ ಮೊಲ ನಾಟಕದಲ್ಲಿ. ಅಕ್ಕ ದೂರ, ಅಕ್ಕ ದೂರ, ಅಕ್ಕ ಬರ್ಸ ಬರೋದುಂಟು ಅಕ್ಕ. ಅಕ್ಕ ಅಕ್ಕ ಪಂಚು. ಎಲ್ಲ ಫೋನ್ ಬೂರ್ದು ಡಿಸ್ಪ್ಲೇ ಪೂರ ಜಿಗಿ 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 ಬರೋದುಂಟು. ಲಕ ಬಾಬಾ. ಬೂರು ಆ ಸೈಡ್ ಗೊತ್ತಿಜ್ಜಿ. ಗಣಪತಿನ ಕಲರ್ ಪೂರ್ತಿ. ಒಂದು ಶೋಕ್ ಇತ್ತಿಲ್ಲ ಗೈಸ್, ಬಟ್ ಉಂದೆಟ್ ಲೈಟ್ ಆಪುಂಡು ಗೊತ್ತಲ್ಲ. ತಿಕ್ಕನಗೆ ಏನಾತಲ್ಲ ಪೋತುಲ್ಲ ಅದಕ್ಕೂ ಒಂದು ಆನಿ ಬೆಚ್ಚ ಗಾಡಿ ದೀದ್ ಉಂದು ಮೂಲು ಪೂರ ಒಂದು ಸ್ಕ್ರಾಚ್ ಆತು. ಮರ ಕೂಡ ನೆಕ್ ಕೈ ಕಂತೊಂದಿತ್ತಲ್ವ ಕಾರ್ ಏನೆಲ್ಲ ಕೂಡ ಒಂದು ಅಲ್ಪ ತೀರ ತೆಪ್ಪೊಡ್ಚಿದೆ ಪಪ್ಪ ಹಾಕುವೇರು. ಬಬುಷನ ಬೇಲೆ ಒಂದುಂಟು ದಾದಾ ಇಂಚಿಡು ಮೇಡಮ್ನ ಬೇಲೆ ಅಲ್ಲ. ದೆಪ್ಪರ ಬಲ್ಲಿ ಬಾಲ್ಸಿಯಾ ಪಾಡ್ಲೆ ಪಾಡ್ಲೇಕ್ ಪಾಡ್ಲೆ ಕುഞ്ഞു കുഞ്ഞുട്ടി ಪಾಲ್ಸಿಯಾ ಪಿಟ್ಟರ್ ಮೇಲೆ ಪುರ ಕಲ್ದಾರ ಕುದುರೆ ಅಲ್ಲ. ಲಾಕ್ ಮಾಡ್ಯಾನ, ಲಾಕ್ ಮಾಡ್ಯಾನ ಈ ಅಲ್ಲ. ತೆಂಗು ನನ್ನ ತೆಪ್ಪರ ಹಾಪುಜಿ ಗೊತ್ತಿಜ್ಜಿ. ಲಂಕಿ ಉಂಡಲೆ ಓಕೆ ಕಾಯಿ ಸತ್ತಿ. ಅಂಕಲ್ನ ಪೆಟ್ಟು ಪುರ ఒక ಬಾರಿ ಜೋರ್ಲಿ ಅರ್ಜನ್ಲ. ಪಪ್ಪ ಹಿಂಗ್ ಕಾಯ್ತು. ತುಲ ಅಧಿಕ ಪ್ರಸಂಗ ತುಲೆ. ಚಿಕನ್ ಫೇವರೇಟ್. ಅಪುರ ದೀಲ. ಸಾಸ್. ಅಕ್ಕ ಬೆಚ್ಚ ಉಂಟಕ್ಕ ಅಲ್ಲ, ಬೆಚ್ಚದಾಗಲಿ ಬೆಚ್ಚ ಆಗಿ ಅಚೆಚ್ಚ ಒಡೆದಾಗಿ ತುಕೆ ಒಡೆದಾಗಿ ಕೈಗೆ ತುಕೆ. ಪಪ್ಪ. ಹಾಲು ಒಂಚೂರು ಕೊಡ್ತು ಗಾಡಿ ಇತ್ತ ಆತು ಕೊಡ್ತು ಮೈಲ್ದು. ಪಪ್ಪ. ತುಲೆ ಪಾಂಚ್ ಇತ್ತೆ ಮುಲ್ಪಡ್ದು ಇಂಚ ಶಿಫ್ಟ್ ಆಯಲು. ಅಂಚ ಹಾಯ್ ಹಾಯ್ ಅಂಚ ಬಬ್ಬುಷುಗೆ ಏನಲ್ಲ ತಿಕ್ಕುತ್ತಿಲ್ಲ ದಾದವು ಆಯನೊಂದು ವಾಚ್. ಅವು ವಿಟ್ಲ ಜಾತ್ರೆಗೆ ತೊಲ್ಲ ವಾಚ್. ಅವು ವಾಚ್ ಉಲಾಯ್ದಿಜ್ಜ ಅಂತ ಉಲಾಯ್ದಿಜ್ಜಿ, ಖಾಲಿ ಲೈಟ್ ಒಂಜ. Captain America. Captain America. ಇದನ್ನ ಬೆಟ್ರಿ. ನಮ್ಮನ ಆಫ್ರಿಕಾ. ಅಂಚ ಗೈಸ್ ಪೂರ ಆಂಡ್. ಬಬುಷನ ಯೂನಿಫಾರ್ಮ್ ಸ್ಟಿಚ್ ಮೆಜರ್ಮೆಂಟ್ ಗೆದ್ದು ಕೊಡ್ತಾಳೆ. ಚೂರು ಪೋಪು ನಡುವೆ ಪೋದಾಡು ಪೋದ ನಮ್ಮನೆ ಪಯಣ ನಮ್ಮನ ಇಲ್ಲದ ಕಡೆಗೆ. ಇಲ್ಲ ಬರಕ. ಕೊಡಿ ಅಜ್ಜರೆ. ನಂಗೆ ಕೂಡ್ಸಿ ಇಲ್ಲ, ಕೂಡ್ಸಿ ಇಲ್ಲ. ಪಪ್ಪಡ ಎಂಡೆ ಎಂಡೇಲಿ ಪೈಸೆ ಇಲ್ಲ. ಪಪ್ಪಡ ಬನ್. ಅಚ್ಚಾ. ಅಯ್ಯೋ ಅಯ್ಯೋ. ಅದೇ ಐಲನರ ತಕ ತಾಲು ಐಲನರೇ ಕೊಡು. ಪಾಂಬ ಪೈಪುದ ಪೀಸ್ ತೀಲೈಟ್ ಪೈಪುದ ಪೀಸ್ ಹೆಂಚಿ ಕರ್ಮ ಲಕ್ಷ್ಮಿ ಹಾಕಿಲಕ. ಇತ್ತ ಕೊರ್ಪುಜಾರಿ ಡ್ರೆಸ್. ಓಕೆ ಗೈಸ್, ಎಂಕಲ್ ಇಲ್ಲ ಬತ್ತ ಎಲ್ಲ ಕಂಡಲ್ಲಿ ಏನ ಪಾರ್ಸಲ್ಗೆ ತೊಂದರೆ ಬಂದು ಗೊತ್ತಿಜಿ. ಉಂಡು ಪಾರ್ಸೆಲ್ ರೇಟ್ ಏನು ಉಂಡದ ಅದೊಂದು ಗೊತ್ತಿಜಿ. ಇಲ್ಲ ಬತ್ತ ಆರೈತೆ ಒಂಚಿ ಪಿದಾಯ್ಪದ ಬರ್ಪೆ ಪಂಡೇರ ತುಪ್ಪೆದ ಅದೊಂಡು ಬಂದು ಜೋಕುಲು ತಿಂಡಿ ತಿನ್ನೋದು ಅಂಗಡ್ಡು ಗೆತೊಂದು ಬರ್ಲಾಗ ಉರ್ದು ಪೂರ ಅವರಿತ್ತಲ್ಲ ಚ ಪೂರ ಗೆತೊಂದು ಬತ್ತೀನಿ. ಉರ್ದು ಇಡ್ಲಿ ಮಲ್ಪರತ್ತು ಒಗ್ಗರಣೆ ಪೂರ ಬೋಡಾಪ್ನತ ಗೆತೊಂದು ಅಂಚ ತುಷ ಏನೋ ಗೆತೊಂದದಾದ ಗೆತೊಂದೇರು ಇಂಕ್ಲ ಗೊತ್ತಿತ್ತು ಜವೆ. ಒಂದೊಂಜಿ ಪಾರ್ಸೆಲ್ ಬೊಕ್ಕ ತಿಕ್ಕಾದಿಪ್ಪೊಡು ಬೊಕ್ಕ fried rice, fried rice, fried rice, salad ಪೂರ ಉಂಡುದ. ಫ್ರೈಡ್ ರೈಸ್ ಉಂಟಾ? ಮೇ ಬಿ ಫ್ರೈಡ್ ರೈಸ್ ಏನಾದ್ರು. ಬೊಕ್ಕ ಮಯೋನೆಸ್. ಇತ್ತೆ ಅಂತ ತಿನ್ಪುಜಿ ಆರ್ ಬರಡು ಅರ್ಧಕ್ಕೆ ಬೊಕ್ಕ ಒಟ್ಟಿಗೆ ಕುಲ್ಲುದು ತಿನ್ಪ ಕೊಂಚ ದೀದ್ ಬುಡ್ಕೊ ದಾಲ. ಓಕೆ ಗೈಸ್, ಒಂದು ಈ ತಿನ್ನುತ್ತ ಒಂಜಿ ಬ್ಲಾಗ್. I hope ನಿಕ್ಲೆಗ್ ಈ ಬ್ಲಾಗ್ ಇಷ್ಟ ಆಂಡ್ ಪನ್ಲೆ. ಇಷ್ಟ ಆಂಡ ಚಾನಲ್ ಸಬ್ಸ್ಕ್ರೈಬ್ ಆದ್ ವಿಡಿಯೋ ಲೈಕ್ ಮಲ್ಪಲೆ. ನನ್ನ ನೆಕ್ಸ್ಟ್ ನಾವು ಆಯ್ನ ಬೇಗ ಬೇತ ಬ್ಲಾಗ್ ತಿಕ್ಕ. Tata, take care, bye and thanks for watching.